பாரத மரட்டு பறந்து பறந்துதுண்டு தூளே பறந்துது கயில் பறந்துது ಕೈಲಿ ಕಟ್ಟು ಮಲ್ದಿಜ್ಜಿ ಮಂಗೆ ತೂತುಂಡ ಒರಿತಂದು ಒಂಜಲ ಅಲ್ಲಿ ಒಕ್ಕದೆಪ್ಪುಗ ಮುಂಚಿ ಪರ್ದಿನಿ ಮುರಣಿ ರಡ್ಡದೇ ಇದೆ ಮುಟಿವೆಟ್ಟಿಗೆ ಕಾಯ್ದು ಚಿಲ್ಲಿ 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 ಗ್ರೀನ್ ಚಿಲ್ಲಿ ಬೇತವೆಲ್ಲ ಉಂಡ ಒಂಚೆ ನಾನು ಮುರಣಿ ರಡ್ಡದೇ ಇದ್ದೇನೆ ಎಮರ್ಜೆನ್ಸಿ ಕಾಯಿ ಮಿಂಚಿ ಇತ್ತಿಜಿ ಅಪ್ಪಗ ರಡ್ಡದೇ ಇದೆ ದನನ ಕರ್ತದಿಲ್ಲ ಅಂತ ಮುಂದಾದ ಪುದರ್ನೆತ್ತ ಪುದರ್ದದ ಬನ್ಗೆ ಪೈನಾಪಲ್ ಪುಳಿಬಿಳಿ Dai tu binni kulbura. Nikala bode. Ande tilne. Palle nikala bode. Data tu binni niklu. Pineapple bode kelli. Bode pineapple. Katta maltu tigdu urdengulu. Cheapedji. Puli cheape. Ata baba. ಕಲರ್ ಭಾಳ ಸೋಕುಂಡು ನೋ ಸ್ವೀಟ್ ಆಹಾ ಗೊಂಗೆ ಬರ್ಪೆ ಎಡ್ಡಾಂಡು ಗೊಂಗೆ ಬರ್ಪೆ ಖಂಡಿ ಅಂತ ಓಪನ್ ಮಾಡ್ತದಿಂದ ಏನು ಓಪನ್ ಮಾಡ್ದೀನಿ ಖಂಡಿ ಏನು ಓಪನ್ ಮಾಡ್ದೀನಿ ನಮ್ಮನ್ನು ಪತ್ತ ಗೊಂಗೆ ತಿನ್ನುಂಡ ನಮ್ಮತ್ತ ಪೈನಾಪಲ್ ತಿನ್ಪ ನಮ್ಮನ್ನು ಗೊಂಗೆ ತಿನ್ನುಂಡ ಇಂಚೆನೆ ಪೈನಾಪಲ್ ತಿನ್ಲಕನೆ ಗೊಂಗೆ ನಮ್ಮನ್ನು ತಿನ್ಪುಂಡು ಇಂಚ ಪೈನಾಪಲ್ ರಡ್ಡು ಬೇಗ ರಡ್ಡು ಉಂಕ ಮೀನು ಫ್ರೈ ಉಂಡು ಒಂದು ರಾತ್ರಿದ ವನಸ್ ನಾನು ಬೈಯರ್ದು ಬಕ್ಕ ಲಾಗ್ ಸ್ಟಾರ್ಟ್ ಮಾಡಿದೀನಿ ಮೀನು ಎಟ್ಟು ಫ್ರೈ ಆತು ಮುಂದಾದ ನಿಕ್ಲೆ ಡೌಟ್ ಆಪುಂಡ ಮಸಾಲೆ ಪಾರ್ದಿನ ಸೈಡ್ ಇಡು ಹೋದ್ರು ಒಂದು ಫ್ರೈ ಆತೀನಿ ನಡುಟು ಫ್ರೈ ಒಂದು ಮಸಾಲೆ ನೆಜ್ಜಿ ಈ ಮೆಟ್ಲೆಜ್ಜಿ ಆ ಮೆಟ್ಲೆಜ್ಜಿ ಸ್ಪೆಷಲ್ ಫ್ರೈ ಸ್ಪೆಷಲ್ ಶಾಲು ಫ್ರೈ ಭೂತ ಇಲ್ಲಕಾನೆ ಒಂಜಿ ಉಪ್ಪುಂಡತಿ ಕುಡೊಂಜಿ ಆಯ್ತಾ ಪುದರ್ ಗೊತ್ತಿಜ್ಜಿ ಹೆಂಗೆ ಭೂತ ಇಲ್ಲಕಾನೆ ಅಂಡ ಟೇಸ್ಟ್ ಉಪ್ಪುಂಡು ಅವು ಫ್ರೈ ಮಲ್ತೀಯ ಮತ್ತು ರಾತ್ರಿ ತಕ್ಕ ಎಲ್ಲ ಶುಕ್ರವಾರ ಎಂಕಲೆಗೆ ತಿನ್ ಪೂಜಾ
ಹೇಗೆ ಒಂದು ಹೇಗೆ ಒಂದು ಹೇಗೆ ಒಂದು ಏರೊಂದು ಉಂಟು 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 ಜಿಂಗ್ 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 ಏರು ಗೊತ್ತಿಜ್ಜಿ ಪೋ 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 ವಾಸನೆ ಅಲ್ಪ ಮೀದ್ವಲ್ಲ ಪೋ ಪೋ ಬಾಯ್ ನೀನು ಹತ್ತವು ಬಾಂಬೆ ಸುಕ್ಕ ಇದು ಕಾಲಿಫ್ಲವರ್ಲ ಬಟಾಣಿಲ ಗಸಿ ಬಾಂಬೆದ